ಮತ್ತೆ ಹೆಲ್ಪರ್ ನಾವು. ಹಾಯ್ ವೆಲ್ಕಮ್ ಬ್ಯಾಕ್ ನಮ್ಮ ಇನಿ ತಣ್ಣೀರ್ಬಾರ್ಡ್ ಮೇನ್ ಪ್ರೋಗ್ರಾಮ್ ಮಂచి ಓನಲ್ಲ ഞാനിത്തെ ബൈപ്പാസ് HP പെട്രോൾ പമ്പ് തോൽപ്പല്ല ജീവൻ ಬರ್ಪೇಂಡು ಸೊ ಅಯ ಬರ್ತದೆ ಬೊಕ್ಕ ಎನ್ನ ಗಾಡಿ ಮುಲ್ಪ ದೀಪೆ ಬೊಕ್ಕ ಆಯನ ಗಾಡಿ ಹೋಗು ಸೊ ಬಲೆ ಮೇಂದಿ ಸ್ವಲ್ಪ ಪೋತಿಕ್ಕ ಸೊ ನಾವು ಸೌಂಡ್ ಪೂರ ಸಟ್ಟಾನು ಟ್ಯಾ ಮಾಮಿ ನೋಡಿ ದೊಡ್ಡ ನೋಡಿ ಬೋದು ಬರ್ತೀನಿ ಸ್ವಲ್ಪ ದೀಪಲ್ಲೇ ಎದುರ್ಕೊಂಡು ಚಿಕ್ಕಲ್ಲಿ ಸೆಂಟೆಡ್ ಮೀದು ಇದು
ini telepon non. Video undo. Dura beda ni tadi. Ganta mujan mare. Nama main program mungkin saya beda ni. Apa dia? Kata suitcase waktu orang ni. So vlog ni late tadi pun ni. So ella dah vlog tik. Take care, bye bye.